ಹಲೋ ನಮಸ್ಕಾರ ಮಾದರಿಗಳ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಮಂಡೇ ತುಲೆ ಕಾಣೆ ನಿಕಲ್ಡ ಪಾತಿರ್ನಾಗ ಮಂಡೇ ಏನು ಪಂತೆ ಈ ವಿಡಿಯೋಡತ್ತು ಲಾಸ್ಟ್ ವಿಡಿಯೋ ಡೂ ಯಾನ್ ಎಂಟು ಮನ್ಪುನಾಗ ಮಂಡೇ ಕಾಂಡೆ ಫ್ರಿಜ್ ಕ್ಲೀನ್ ಮನ್ಪುನಾಗ ಎಂಟು ಮಲ್ತಿದ್ದೀನಿ ಅಂಚಿನ ವಿಡಿಯೋ ಇತ್ತೆ ಗಂಟೆ 16:45 ಆತು 12:40 ಖುಷೀಸ್ ಬಾಕಿ ಮೇಲೆ ಜೈಕೇರೇನೋ ತೂದು ಮೋಸ್ಟ್ಲಿ ಎದುರು ಕೆಲವೊಂದು ಸ್ಟ್ರೀಟ್ ಡಾಗ್ಸ್ ಅಂಚಿ ಪಾಸ ಒಂದು ಪಾಪ ಗುಂದುಲ ಕಲ್ಕೊಂಡು ಮಲ್ಲ ಒಂದು ರೌಡಿ ವಿಷಯದಾದ ಪಂಡ ತನಿಷ್ ಇಸ್ ನಾಟ್ ಫೀಲಿಂಗ್ ವೆಲ್ ಶಾಲೆ ಹಿಡ್ದು ಫೋನ್ ಬತ್ತಂಡು ఆయన ಕೊನಾಲೆಂದು ಅಂಚ ಒಂಜಿ 10:30 ದಾದನ ಪೋತೀನಿ ನಾನು ಇತ್ತೆ ಬಂದಾಗ 16 ಗಂಟೆ ಆಂಡು ಅಂಚೆ ಕ್ಲಿನಿಕ್ಗಳಲ್ಲಿ ಎತ್ತೊಂದು ತೊಚ್ಪಾದು ಮೆಡಿಸಿನ್ಸ್ ಪೂರ ಪತ್ತೊಂದೇ ಬತ್ತೆ ಈ ಸ್ಲೀಪಿಂಗ್ ಜಿ ಇದೆ. ಸೊ ಇನ್ನಿತ ವಿಡಿಯೋನು ಶುರು ಮನ್ಪುಗ ನಮ್ಮ ನನ್ನ ಮಧ್ಯಾಹ್ನ ಆಂಡತೆ ಅಂತೆ ಸಿರಾಪ್ ಬಿಫೋರ್ ಫುಡ್ ಸಿರಾಪ್ ಪೂರ ಉಂಡು ಪೂರ ಕೊರ್ತು ಆಯ್ಕೆ ಪಿರ ಉಣ್ಪಾದು ಉಣ್ಪೆನ ಇಜ್ಜೆನ ಫೋರ್ಸ್ ಮಂತ್ ತಿನ್ಪಾವಚಿ ಪಂತೆ ರೇತು ತಿನ್ಪೆ ಅದು ತಿನ್ನಾಡು ಅಂದು ತಿನ್ಪಾದು ರೂಮು ಜಪ್ಡಾಗ ಅಂದುಲ್ಲೆ ಚಿತ್ತೋ ನಡುವಂತೆ ರಿಲ್ಯಾಕ್ಸ್ ಆವಾಡು ಅಂತ ಮಸ್ತ್ ಹಾಸ್ಪಿಟಲ್ ಪಂಡೇರು ಇತ್ತೆ ಶಾಲೆ ಸ್ಟಾರ್ಟ್ ಆಯ್ನಿ ಮಾತ್ರ ಒರಾನೆ ಬಿಚ್ಚಡಿತ್ತೈತೆ ಒರಾನೆ ವೆದರ್ ಚೇಂಜ್ ಆಡತ್ತ ಅಂಚ ಒಂದು ಪೂರ ರಿಸಲ್ಟ್ ಜೋಕುಲೆಗ್ ನಾನು ಜ್ವರ ಶೀತ ತೆಮ್ಮ ಕಾಮನ್ ಪ್ರಾಬ್ಲಮ್ ಆಪುಂಡು ಸಿರೋಪ್ ಒಂಜಿ ಇಲ್ಲದ ಸ್ಟಾಕ್ ದಿಂಡ ಇಟ್ಟೆ ಸಿರೋಪ್ ಇತ್ತಂಡ ಎನಿ ಟೈಮ್ ಒಂಚೂರು ಫೀವರ್ ಬರೋದುಂಡು ಪನ್ನಾಗನೆ ಚೂರು ಕೊರ್ದು ಬುಂಡ ಸರಿ ಹಾಕೊಂಡು ನಾನು ರಗಲೆ ಬುರ್ಚಿ ಅವರ ತೊಚ್ಪಾದೆ ಬುಡ್ಕ ಅಂದ ಎಣ್ಣೆ ತೊಂದು ತೊಚ್ಪಾದೆ ಹಾಸ್ಪಿಟಲಿಗೆ ಬತ್ತೆ ನಾನೈತೆ ಬೇಗ ಒಂಜಿ 10 ಮಿನಿಟ್ಸ್ ಆವಾಡು ಅಂತ 1-10 ಮಿನಿಟ್ಸ್ ಉಪ್ಪುನಕ ಆಯ್ನ ಬಿಫೋರ್ ಫುಡ್ ಒಂಜಿ ಸಿರೋಪ್ ಕೊಡ್ತು ಬುಕ್ಕ ಆಯ್ನ ಉಣ್ಪಾದ ಚಿಪ್ ಡೌನ್. ಟ್ಯೂಸ್ಡೇ ಮಾರ್ನಿಂಗ್ ಒಂದು ಕಾಂಡೆ ಒಂಜಿ 1 ಗಂಟೆ ದಾದನ ಆತಡು ಬರ್ಸದ ಒಂಜಿ ಎಲ್ಲಿಯೋ ಗ್ಲಿಮ್ಸ್ ತೂಯರತ್ತ ಬರ್ಸ ಬರೋದುಂಡು ಒಂಚೂರು ನಿಕಲ್ಡ ಪಾತಿರ್ನಾಗ ಬರೋದುಂಡು ಒಂಚೂರು ಕಡಿಮೆ ಆಡೆ ಕಾಲುದು ಒಂಚೂರು ಕಡಿಮೆ ಆಡು ಬೊಕ್ಕ ದಿಸ್ ಫುಡ್ ಜ್ಯೂಸ್ ಅತ್ತು ಏನು ಪಂತೆ ಮಸ್ತ್ ಸಲ ಒಂದು ಡಾಗ್ ಫುಡ್ ಒಂದು ಕ್ಯಾಟ್ ಫುಡ್ ಬೆತ್ತುದಿ ಒಂದು ಖುಷಿಗೆ ಕಟ್ಟುಪಾಡ್ದೆ ಅದೇ ಗೊತ್ತುಂಡೆ ಅವು ಬರ್ಸ ಬರ್ತುಂಡಲ್ಲ ಈಗ ದಾಲ್ ಟೆನ್ಷನ್ ಇಜ್ಜಿ ಕೆಲವರೆಲ್ಲ ಹಾಕೊಂಡು ಬರ್ಕೊಂಡು ಚಂಡಿ ಬೂರ್ನಾಗ ಇರಿಟೇಷನ್ ಅದು ಕೆಲವರ ದಾಲ ಇಜ್ಜಿ ಗೇಟು ತಲ್ಪನೆ ಚಂಡಿ ಅವನು ಇತ್ತು ಕೋಡೆ ಪೂರ ಐಕಿನಿ ಕಟ್ಟುಪಾಡ್ದೆ ಬರ್ಸದ ಟೈಮಲ್ಲಿ ಒಂಚೂರು ಜಾಸ್ತಿ ಕಟ್ಟುಪಾಡೋಣ ಹಾಕೊಂಡು ಬರ್ಸ ಉಂತಿ ಕೂಡಲೇ ಒಂಚೂರು ಬುಟ್ಟೆ ದೊಂಬು ಬರೋದು ಕನ್ನಡ ಬುಟ್ಟೆ ಕೋಡೆ ಇಡೀ ದಿನ ಬರ್ಸ ಇತ್ತು ಇಡೀ ದಿನ ಬುಟ್ಟೆ ಕೆಲವರ ದಾದ ಪಂಡ ಕ್ರೇಜಿದಲ್ಲೇ ಬಿಹೇವ್ ಮಾಡ್ತು ಅಂಚಿಂಚಿ ಬಲ್ಪು ಬರ್ಸೋಗಿಲ್ಲ ಚಂಡಿ ಅಂಡ ಎದ್ದೈತದೆ ಯಾಕಂದ್ರೆ ಪೇನ್ ಹಾಕೊಂಡು ಮುಖ ಅದಕ್ಕೋಸ್ಕರ ಕಟ್ಟುಪಾಡ್ದೆ ಜೈದುಂಡಿದ್ದೆ ಕಾಣೆ ಪೂರ ಜಪ್ಪುನುಂತೆ ಇದ್ದೆ ಜಪ್ಪುನು ರಾತ್ರಿ ಒಂದು ಗಾರ್ಡ್ ಮಲ್ತೊಂದು ಎಂಕಲೆ ನೇರಾಂಡಲ್ಲ ಗೇಟ್ ದಲ್ಪ ಪೂಂಡ ಅವಳ ಡಾಗ್ ಪೂರ ಬತ್ತುನ ಕಲ್ಕರೆ ಸ್ಟಾರ್ಟ್ ಮಾಡ್ತೀನಿ. ಓಕೆ ಇನ್ನೈತ ವಿಡಿಯೋ ಶುರು ಮಲ್ಪುದ ಅಡಿಗೆದ ಕೆಲಸದಾದ ಅಂತ ಓಡು ಪಂಡ ದಾದ ಮಲ್ಪುನು ಒಂದು ಪ್ಲ್ಯಾನ್ ಮಲ್ತಿದ್ದು ಒಂದು 5 ಮಿನಿಟ್ಸ್ ಕೂಡ ಒಂದು ಆಲೋಚನೆ ಮಾಡ್ತೆ ದಾದ ಪೂರ ಒಂದು ಫ್ರಿಜ್ ಪೂರ ದಿತ್ತದು ದಾದ ಪೂರ ಒಂದೊಂದು ಗೊತ್ತುಂಡು ಕೊಡೆ ತುತ್ತೆ ಒಂಚೂರು ತುಕ್ಕ ದಾದ ಮಲ್ಪುನು ಅಂದು ತುಕ್ಕ ಬುಕ್ಕ ಏನು ಟಕ ಅಂತ ಮಲ್ತದು ಮುಗಿತು ಬುಟ್ಟೆ ಸಿಂಕಿದಲ್ಪ ಭಾಜನ ರಾಶಿ ಬೂದು ನಾವೇನು ಪೂರ ದಿಕ್ಕಲು ಪಾಡೋಡು. So let's start today's video. I am telling this start ಆತನೆ ಕಾಡೆ ಪಾಪಣ್ಣ ಒಂಜಿ ಅಭ್ಯಾಸ ಆ್ಯಂಡ್ ಪಾತ್ರನಾಗ ಅಂಚು ಪಂತದೆ ಸೊ ಸ್ಟಾರ್ಟ್ ಆತನು ತೋಂದು ಪ್ಲೇ ಜಸ್ಟ್ ಅಂತೂ ಕೆಲಸ ಆಂಡು ಲೇಟ್ ಆಂಡು ಮಸ್ತ್ 1:25 ಆಂಡು ಕುಂಟು ಪೂರ ಇತ್ತೆ ಅರ್ಧದಾಯ್ತು ಲಂಚ್ ಟೈಮ್ ಕ್ರಾಸ್ ಆತಂಡು ಬೇಗ ವನಸ್ ಮಲ್ಪೊಡು ನೆನಪುಡು ಖುಷಿನ ಚಿಕನ್ ಬೇಯಿತೆ ದಾದ ಮಲ್ತೆ ಪಂಡ ಟೊಮೆಟೊ ಸಾರು ಮಲ್ತೆ ಬೊಕ್ಕ ನಾನು ಒಂದು ಯೂಟ್ಯೂಬ್ದ ಶಾರ್ಟ್ಸ್ದು ಒಂದು ವಿಡಿಯೋ ತೂದಿದ್ದೆ ಪೊಟ್ಯಾಟೋದ ತನಿಷ್ಠ ಒಳ್ಳೆದ ಪೊಟ್ಯಾಟೊ ಪಂಡ ಮಸ್ತ್ ಇಷ್ಟ ಪೊಟ್ಯಾಟೊ ಡ್ರೈ ಆಯ್ನ ಒಂಜಿ ಅದನ್ನ ರೆಸಿಪಿ ಹೋಟೆಲ್ ಪೂರ ಅಂಚ ಮಲ್ಪು ಏರ್ಗೆ ಗೊತ್ತುಜಿ ಹೋಟೆಲ್ ಸ್ಟೈಲ್ ಪೊಟ್ಯಾಟೊ ಡ್ರೈ ರೆಸಿಪಿ ಅಂತ ಇತ್ತು ಶಾರ್ಟ್ಸ್. ಸೊ ಅವೇ ನೀನು ನಾನು ಟ್ರೈ ಮಲ್ತೆ ಇಲ್ಲಾಡು ದಾದ ಪೂರ ಪಾಡಿಯ ಪಂಡ ಏನು ರೆಸಿಪಿ ಶೂಟ್ ಮಲ್ಪರೆ ಪೋಜಿದ ಪಂಡ ರೆಸಿಪಿ ಆತ ಇಂಟ್ರೆಸ್ಟ್ ಬಂದು ನಿಕಲೆಗೆ ಪನ್ಪುನ ನಂಬಿಕೆ ಕೆಲವೇರಿಗೆ ಮಾತ್ರ ಇಂಟ್ರೆಸ್ಟ್ ಬೊಕ್ಕ ಮಾತ್ರೆಗಳ ಇಂಟ್ರೆಸ್ಟ್ ಇಜ್ಜಿ ರೆಸಿಪಿ ಪಾಡೋಣ ನಿಕುಲು ಆತ ವೀಡಿಯೋ ತುಪ್ಪುಜರು ಸೊ ಅಂಚಾದ ಆತ ರೆಸಿಪಿ ಯಾನು ತೊಚ್ಪಾವುಜಿ ಬೊಕ್ಕ ಇಂಕ ಕಷ್ಟಲ ಆಪುಂಡು ವೀಡಿಯೋ ಮಲ್ಪರೆ ಯಾನೇ ಅಟ್ಟಿಲ್ ಮಲ್ತೊಂದು ಯಾನೇ ವೀಡಿಯೋ ಮಲ್ತೊಂದು ಅರ್ಧ ಗಂಟೆದ ಬೇಲೆ ಬೊಕ್ಕ 1 ಅವರ್లో ಕ್ರಾಸ್ ಆಪುಂಡು
ದಾದ ಪಾಡೆ ಎಂದು ಶಾರ್ಟ್ ಆ್ಯಂಡ್ ಸ್ವೀಟಾಗಿ ಪನ್ಪೆ ಎಣ್ಣೆ ಬೊಕ್ಕ ಎಣ್ಣೆ ಪಾಡ್ದು ಎಣ್ಣೆ ಬೆಚ್ಚಾಯಿ ಬೊಕ್ಕ ಐಕ್ ಜೀರಿಗೆ ಹಿಂಗೆ ಪಾಡ್ದು ಒಂಜಿ ಈತೀತ್ ಮಲ್ಲ ಪೀಸ್ ಬಟಾಟೆನು ಮೂರ್ದು ದಿಲೆ ಅವೇನು ಬಟಾಟೆನ ಐಕ್ ಪಾಡೋಡು ಒಂತೆ ಪೊರ್ತು ಅವು ಬೇಯೋಡು ಒಂಜಿ ಅರ್ಧ ಬೇಯ್ತಿನ ಬೊಕ್ಕ ಐಕ್ ಚಿಲ್ಲಿ ಪೌಡರ್ ಪಾಡೋಡು ಗರಂ ಮಸಾಲ ಪಾಡೋಡು ಧನಿಯಾ ಪೌಡರ್ ಪಾಡೋಡು ಚಾಟ್ ಮಸಾಲ ಪಾಡೋಡು ಬೊಕ್ಕ ಮಂಜಲ್ದ ಪುಡಿ ಬೊಕ್ಕ ಚಿಲ್ಲಿ ಪೌಡರ್ ಈತ ಪೂರ ಪಾಡ್ದು ಸರಿ ಕುಕ್ಕಾಯಿ ಬೊಕ್ಕ ಪೊಟ್ಯಾಟೊ ಕಂಪ್ಲೀಟ್ಲಿ ಬೇಯ್ಬೇಕ ಲಾಸ್ಟಿಗೆ ಉಪ್ಪು ಪಾಳೆ ಕೆಲವರ ಫಸ್ಟೇ ಉಪ್ಪು ಪಾಂಡ ಬೇಯುಜಿ ಬಟಾಟೆಗೋಸ್ಕರ ಕಂಪ್ಲೀಟ್ಲಿ ಬೇಯ್ಬೇಕ ಐಕ್ ಸಾಲ್ಟ್ ಪಾಡೋಡು ಬ್ಲ್ಯಾಕ್ ಸಾಲ್ಟ್ ರೆಡ್ಡಿಲ್ಲ ನಾರ್ಮಲ್ ಉಪ್ಪುಲ ಬ್ಲ್ಯಾಕ್ ಸಾಲ್ಟ್ ರೆಡ್ಡಿಲ್ಲ ಪಾಡೋಡು ಬೊಕ್ಕ ಒಂದು ಆಮ್ಚೂರ್ ಪಾಡೋಡು ಬೊಕ್ಕ ಆಮ್ಚೂರ್ ಪೌಡರ್ ಮ್ಯಾಂಗೋ ಪೌಡರ್ ಡ್ರೈ ಮ್ಯಾಂಗೋ ಪೌಡರ್ ಪನ್ಪಿರತ್ತೆ ಅವು ಪಾಡೋಡು ಕಸೂರಿ ಮೇಥಿ ಪಾಡೋಡು ಒಂದು ಪೂರ ಲಾಸ್ಟ್ಗೆ ಬೇಯ್ಬೊಕ್ಕ ಪಾಡು ನಂಚಿನ ರೆಡ್ ಬಗೆತ ಉಪ್ಪು ಆಮ್ಚೂರ್ ಪೌಡರ್ ಬೊಕ್ಕ ಕಸೂರಿ ಮೇಥಿ ಬೊಕ್ಕ ಸಣ್ಣ ಕೊಚ್ಚದು 3 ದಿನ ಅಂಚಿನ ಗ್ರೀನ್ ಚಿಲ್ಲಿ ಬೊಕ್ಕ ಒಂಚೂರು ಶುಂಠಿ ಒಂಜಿ ಎಲೆಯ ಪೀಸ್ ಒಂಜಿ ಈತೆ ಇತ್ತು ಒಂಚೂರು ಶುಂಠಿ ಸಣ್ಣ 3 ದಿನ ಅವು ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಪಾಡು ಲಾಸ್ಟ್ಗೆ ಗೊತ್ತಾಂಡೆ ಲಾಸ್ಟಿಗೆ ಪನಿ ಆಗ್ತಾ ಅನ್ನೋ ಶಬ್ದ ಉಂಡತ್ತೆ ಈಗೋಸ್ಕರ ಪಿರ ರಿಲೀಫ್ ಮತ್ತೆ ಒಂದು ಪೂರ ಪಾಡಿ ಬೊಕ್ಕ ಲಾಸ್ಟ್ ರೆಡ್ ಬಗೆತ ಉಪ್ಪು ಆಮ್ಚೂರ್ ಪೌಡರ್ ಬೊಕ್ಕ ಕಸೂರಿ ಮೇಥಿ ಸಣ್ಣ ಕೊಚ್ಚದು 3 ದೀತಿನಂಚಿನ ಗ್ರೀನ್ ಚಿಲ್ಲಿ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಒಂಚೂರು ಶುಂಠಿ ಇದು ಪೂರ ಪಾಡುಂಡ ಟೇಸ್ಟಿ ಆಯ್ನ ಒಂಜಿ ಬಟಾಟೆದ ರೆಸಿಪಿ ರೆಡಿ ಆಪುಂಡು ಬಟಾಟೆ ಇಜ್ಜಿನ ಐಕ್ ತೋಜುಂಡು ಕಾಲಿಫ್ಲವರ್ ತಿಕ್ಕನ ಐಕಲ ಟ್ರೈ ಮಲ್ಪೊಲಿ ನಿಕಲೆಗೋ ವೆಜಿಟೇಬಲ್ಸ್ ಇಷ್ಟ ಐಕಲ ಟ್ರೈ ಮಲ್ಪೊಲಿ ತುಲೆ ರೆಸಿಪಿ ನಿಂಚ ಬಾಯಿಲು ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಅಂತ ಪನ್ಪುಲಿ ಇರೋಲ್ಲರ ನಾನು ರಪ್ಪ ಪಂಡೆ ಟ್ರೈ ಮನ್ಪುಲೆ ಓಕೆನಾ ಪುಡಿ ಈತಿತ್ ಪಾಡೋಡು ಅಂತ ಗೊತ್ತು ಪುಣತೆ ನಾ ಮಾಟಿನ ಮನ್ಪುನಕಲಿಗೆ ಏನವ್ರದ್ದು ಎಕ್ಸ್ಪೋರ್ಟ್ ಉಪ್ಪರ್ ನಿಂಗು ಸೊ ಅಂಚೈತೆ ಏನಾಯ್ತು ಒಂಚು ಪಿಕ್ಚರ್ ಪಾಡ್ವೆ ತೂವೊಂದು ಪ್ಲೇನ್ ಚಾದ ನಂದು ಓಕೆ ಆ್ಯಂಕುಲಿತ್ತೆ ವನಸ್ ಬಳಸೊಂದುಲ್ಲೆ ಬಡಿಸ್ತಾ ಇದ್ದೀನಿ ಬಳಸೊಂದುಲ್ಲೆ ಸೊ ಮನಸ್ಸು ಉಂಪ ತನೀಶ್ ಇಸ್ ವೇಟಿಂಗ್ ಆಯ್ತು ಬಡ ಆತನಿಗೆ ಬೊಕ್ಕ ಬಟಾಟೆ ಮಲ್ತಿನಾನಿ ನನ್ನೆಲ್ಲ ಜಾಸ್ತಿ ಬಡ ಹಾಕೊಂಡು ಒಂಜಿ ಪ್ಯಾಕೆಟ್ ಚಿಪ್ಸ್ ತಿನ್ಕಾಂದ ಹಾಪು ನಮ್ಮ ಪ್ಲೀಸ್ ಒಂಜಿ ಚಿಪ್ಸ್ ಕೊಡ್ಪಾಲೆ ಪಂಡೆ ಅಂಚ ಚಿಪ್ಸ್ಲ ಒಂಜಿ ಚಾಕ್ಲೇಟ್ಲ ಕೊಡ್ಪಾಯೆ ಪೋಕನ ಅಂದು ಕನತ್ತೆ ಈಸ್ ವೇಟಿಂಗ್ ಫಾರ್ ಹಸ್ ಫುಡ್ ಚಿಪ್ಸ್ ದೊಟ್ಟು ಅನಸ್ ಮಂತದ್ದು ಬಟಾಟೆ ದೊಟ್ಟು ಅನಸ್ ಮಂತದ್ದು ಉನಾರೆ ಯಾವಂತಿದ್ದೆ ಆಯ್ತು ಒಂಚೂರು ಚೂರೇ ಉನ್ನೊಂದಿಲ್ಲೆ ದಾದನ ಒಂಜಿ ತಿನ್ನೋಡೊಂದು ಚಿಪ್ಸ್ ಕೊಡ್ಪಾದೆ So now we'll have our lunch. So this is how I made ಬಟಾಟೆದ ಒಂಜಿ ಡ್ರೈ ಆಯ್ನ ಒಂಜಿ ರೆಸಿಪಿ ನೆಕ್ ಪುದರ್ ನಿಕುಲೆ ದಿ ಓನ್ಲೆ ಮಾತ್ರ ಮಸ್ತ್ ಟೇಸ್ಟಿ ಆದಿತ್ತು ನಿಕುಲ್ ಮಿನಿ ಕೆಬಿ ಕೊರ್ದೆ ಮಿನಿ ಟ್ರೈ ಮಲ್ತಾಡು ಕಮೆಂಟ್ ಸೆಕ್ಷನ್ ಪಲ್ಲೆ ಎಂಕ್ ಖುಷಿ ಆಪುಂಡು ಓ ಕೆಬಿ ಕೊರ್ದೆ ರೆಸಿಪಿನ ಟ್ರೈ ಮಲ್ತಿರತ್ತ ಅಂದು ಇತ್ತೆ ಮಧ್ಯಾಹ್ನ ಆತಂಡು ಬಡಲ ಆತಂಡು ಬೇಗ ಬೇಗ ಬಳಸೊಂದುಲ್ಲೆ ಅನು ಒಂದು ತನಿಷ್ನ ಪ್ಲೇಟ್ ಫಸ್ಟ್ ತನಿಷಿಗೆ ಬಳಸೊಂದುಲ್ಲೆ ಬೊಕ್ಕ ಪಿದ್ದಾಯ್ಪೋದು ಹೊಲಕ್ಪೋದು ಒಂಜಿ ತುಳು ಮೂವಿ ಪಾಡ್ದು ಎಂಕುಲು ಉನ್ಪ ಬಾಲೆ ಇಂಚ ಆತನ್ ಬಾಲೆ ಬಟಾಟೆ ಸತ್ಯಪ್ಪ ನೋಡು ಸೂಪರ್ಬ ಸತ್ಯ ಏಪಲ ಖಾಲಿ ಉಪ್ಪುಲ ಖಾರದ ಪುಡಿಲ ಪಾಡ್ದು ಮಲ್ಪುನತೆ ಇನಿ ಬೇತೆ ಪೂರ ಪಾಡ್ದೆ ಶೋಕುಂಡೆ ಜೀರಿಗೆ ಪಾಡ್ದೆ ಅಂದು ಗ್ಯಾಸ್ ಹಾಪುನತೆ ಜೀರಿಗೆ ಪಾಡ್ದೆ ಟೇಸ್ಟ್ ಬರೋದುಂಡು ಅಗ್ಗೆರೆ ತಿಕ್ಕುಜ್ಜೆ ಅವಳು ಅವು ಜೀರಿಗೆ ಬ್ಲ್ಯಾಕ್ ಕಲರ್ದ ಲೆಕ್ಕ ತೋಜುಂಡತೆ ಖುಷಿ ಆಂಡೆ ನಾನವರ ಮಲ್ಪೊಡೆ ಸೇಮ್ ರೆಸಿಪಿ ಬಟಾಟೆ ಇತ್ತು ಅಣ್ಣ ಮಕ್ಕ ಯೂಟ್ಯೂಬ್ ಉಡ್ಸೋದು ಅಂತಿದ್ದೀನಿ ಏನ್ ಪಂಡೆ ಅಕ್ಕಲೇಗ ನ್ಯೂಸ್ ಲೇಟ್ ಅಂಡ ಓಕೆ ತಿನ್ಲಾವೆ ಎಂಜಾಯ್ ಯೋರ್ ಫುಡ್ ಬರ್ಸೋ ತುಲಾಗೆ ಬ್ಯೂಟಿ ನಮ್ಮ ಊರಲ್ಲಿ ಹೀಗೆ ಉಂಟು ಮಳೆ ನಿಮ್ಮ ಊರಲ್ಲಿ ಹೇಗೆ ಉಂಟು ಓ ಬುರುಡುಲ್ಲರು ನಿಕುಲುಪ್ಪು ನಾವು ಎಂಚ ಉಂಡು ಬರ್ಸ ಅಂದ್ರೆ ತುಕಾಗೆ ಕಮೆಂಟ್ ಸೆಕ್ಷನ್ ಪಲ್ಲೆಗೆ ತುಕಾಗೆ ಬಯ್ಯ ಆತಂದು ಗಂಟೆ 5:40 ಆತಂಡು ಒಂಜಿ 5 ಗಂಟೆ ಅನ್ನಾಗ 5 ಗಂಟೆ ಮುಟ್ಟ ಓಕೆ ಇತ್ತು ಒರಾನೆ ಒಂಜಿ 5:10 ಅನ್ನಾಗ ಒರಾನೆ ಕತ್ತಲೆ ಕವಿದ ವಾತಾವರಣ ಫುಲ್ ಕತ್ತಲೆ ಅಂಡು ಗೊತ್ತಾಣೋ ಇತ್ತೆ
ಇತ್ತೆ ಒಂಜಿ ಬರ್ಸ ಬರರೆ ಉಂಡು ಮಲ್ಲ ಬರ್ಸ ಅಂದು ಸೊ ಯಾನ್ ಪಾತಿರ್ನಾಗ ಬ್ಯಾಕ್ ಗ್ರೌಂಡ್ ನೇಚರ್ದ ಶಬ್ದ ಬರ್ಸದ ಶಬ್ದ ನಿಕಲಿಕ್ಕೆ ಏನೊಂದುಂಡು ಖುಷಿನ್ ತೂಯರ ಖುಷಿ ಎಂಚ ಕುಲ್ದುಣು ಇಂಚ ಕುಲೋಂದು ಇಂಚ ಕುಲೋಂದು ನಾವು ಪೊರ್ಲೆ ಬೇತೆ ರಡ್ಡ್ ಕೈಲ ಕ್ರಾಸ್ ದೀದಿ ಇಂಚ ಕುಲೋಂದು ನೈ ಕಾವತ್ತೆ ಐಕುಲು ಎನ್ನ ಒಂದೊಂಚಿ ದಾದ ಮಾರಯ್ಯ ತೂರ್ದು ಬೂರುನು ಎಂಚಿನ ನೀರು ಬೂರುನು ಈತ ದಿನ ಇತ್ತು ತುನಾಗ ಮುದ್ದಾದನ ನೀರು ಬೂರುನು ಮೊಲ್ ನೀರು ಬಂದಾಗ ಪೂರ ಏನಾದ್ರು ಒಂಜಿ ಕಟ್ಟಕ್ಕೆ ಮಾಡ್ಬೋದು ಒಂದು ಆಯ್ತಾ ಮನಸ್ಸು ದಾವು ನನ್ನೆಲ್ಲ ಈ ವಾಟರ್ ಟ್ಯಾಂಕರಲ್ಲಿ ಪೋವಂದೇ ಇಲ್ಲ ನನ್ನೆಲ್ಲ ನೀರು ಬಿಡ್ತಿದ್ದ ಅದ ಗೊತ್ತು ಪಾಸ್ ಆಗೋನು ಟ್ಯಾಂಕರ್ಗಳು ಪಾಸ್ ಆಗ್ತಾ ಇದೆ ನೀರಿನ ಟ್ಯಾಂಕರ್ಗಳು ಸೊ ಆತೆ ಇಂಥ ವಿಡಿಯೋನ ವಿಡಿಯೋಗೆ ಎಂಡ್ ಮನ್ಪೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಶೇರ್ ಮಲ್ಪರೆ ಮರ ಪೋಚಿ ಪಿರತಿಕ್ಕುವ ಏನಾದರೂ ಬೇಗ ಬುಕ್ಕೊಂಡಿ ಹೊಸದಾಯಿನ ವಿಡಿಯೋ ಲಾಟ್ಸ್ ಆಫ್ ಲವ್ ಬಾಯ್ ಟೇಕ್ ಕೇರ್ ಶೇರ್ ಬಾಯ್